ಮಾತೆಲ್ಲ ಬನಂತೀರ ನವೀನ್ ಪಡೀಲ್ ಬೋರ್ಡು, ಅರವಿಂದ್ ಬಳಲ್ ಬೋರ್ಡು, ಭೋಜರಾಜ್ ಕಾಪಿಗಾಡ್ರ ಬೋರ್ಡು, ಅಕ್ಕಲ್ ಬೋರ್ಡು, ಮುಕ್ಕಲ್ ಬೋರ್ಡು ಇಜ್ಜಂದೆ ಇತ್ತೆ ಹೊಸ ಜವನೀರು ಬೆತೆ ಬೆತೆ ಸಿನಿಮಾನು ಮಂತೊಂದುಲ್ಲೇರು ಎಂಕ್ ಖುಷಿಯ ಒಂದುಂಡು ದಯ ಬನ್ನಗ ನಮ್ಮ ತುಳು ಚಿತ್ರರಂಗ ಈ ನಮ್ಮನೆ ಬುಲೆ ಒಂದುಂಡು ಬನ್ನಗ ಎಂಕುಲಿತ್ತಿದೆ ಬುಲೆ ಪುನಃ ಎಂಕ್ಲೆಡ್ದು ತುಂಬ ಬಾಕದ ಕುಲಿತ್ತೀರು ಐಡ್ದಕ್ಕೆ ಎಂಕುಲಿತ್ತ ಎಂಕ್ಲೆಡ್ದು ಬಕ್ಕದ ಕುಲ್ ಬರಡು ಐಕೆ ನಮ್ಮ ಯಾಪಲ್ಲ ಸಪೋರ್ಟ್ ಮಾಡ್ಕೊಡು ಈ ದಸ್ಕ ಸಿನಿಮಾ ಬನ್ಪುನ ಸಿನಿಮಾ ಅವು ಏತು ಮುತ್ತ ಕಲಾವಿದರು ಇಜ್ಜಿರು ಅಕ್ಕಲೆ ಹೊಸ ಜವನಿಯನ್ನು ಪಾಡ್ದು ಅಕ್ಕಲು ಪಾಪ ಓಡೆ ಮುಟ್ಟ ಕೊನೆಯರು ಇಂಚಿನ ಪರಿವರ್ತನೆ ನಮ್ಮ ತುಳು ಚಿತ್ರರಂಗಡ ಆನಂದಾಂಡ ತುಳು ಚಿತ್ರರಂಗ ಒರಿ ಉಂಡು ಇಜಿಂದಾಂಡ ದುಮ್ಮದಲ್ಲಕ್ಕನೆ ಸುರೂತ ಸಾದಿಗೆ ನಾಟಕಡ್ದೆ ಸ್ಟಾರ್ಟ್ ಒಂದು ಬರ್ಕೊಂಡು ಚದುಪುನಗ ನಿಖಲ್ನ ಪೂರ ಸಂಪೂರ್ಣ ಸಹಕಾರ ನಿಖಲ್ ಎಡ್ಡೆತ್ತಿನ ಎಡ್ಡೆಂಡು ಪಡೆದು ಮಾತೆರೆಗಳ ನಮ್ಮ ತುಳು ಚಿತ್ರರಂಗ ಅಂತ ಎಲ್ಲಿ ಒಪ್ಪುನು ನಂಗೆ ಎರಡು ಮೂಜುವಾರಾಣಗ ಜನಕ್ಕಲು ಎಡ್ಡೆಂಡ ಕೇಂದು ಜನ ಬರ್ಪಿನಿ ಅವಾಗ ನಮ್ಮ ಕಾಸು ಪೂರ ಬಂಗಬೈದಿನ ಕಾಸು ಪೂರ ಥಿಯೇಟರ್ ದಕ್ಕಲೆಗೆ ಹಾಪುನು ನಂಗೆ 30 ರೂಪಾಯಿ ಕೊರ್ಪುನು ಅಕ್ಕಲು 70 ರೂಪಾಯಿ ಬತ್ತನು ನಮ್ಮ ಬಂಗ ಬರ್ಪುನು ಇಂಚಿನ ಪರಿಸ್ಥಿತಿ ನಮ್ಮ ಚಿತ್ರರಂಗ ಉಂಡು ಇಂಚ ಆಯರ ಬಲ್ಲಿ ನೆಕ್ ನಿಖಲ್ನ ಸಪೋರ್ಟ್ ಬೋಡಿ. ಹೆಚ್ಚಿನ ಸುದ್ದಿ ಮಾಹಿತಿಗಳಿಗಾಗಿ ಜಯಕಿರಣ ಯೂಟ್ಯೂಬ್ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ.